ಎಂದಪ್ಪ ಸೋಮವಾರ ಮರಿಯರ ಬಲ್ಲೆ ಒಲ ಕೂಡೆ ಇದು ಹೋಯ್ತೆ ಬಾ ಹೇ ಮೂಲೆ ಸತ್ಯೋಗಿದೆ ಏರ್ ಲೆಕ್ಕಲೆ ಎಂಕ್ ಒಂಚೂರು ತಡ ಏನು ಕೆಂಜ ಅಂತ ಇಂಟಿದ್ದಕ್ಕೆ ನಗುಂತೀನಿ ಸೋಂಪ ಯಾನೇ ಲೆತ್ತೀನಿ ಅಂದೆ ಅಂದೆ ಓಲಿ ತಪ್ಪಿ ಬೈಪನಡು ಎರ್ಲೆಗ್ ಬೈಪಾಡ್ರೆ ಈದಾಯ ಬೈಪನಡಿತೀನಿ ಅದು ಒಂಜಿಲ ಪಾರ್ಪುಜ ಒಂಜಿಲ ಪಾರ್ಪುಜ ದಾದೇನಿ ಅರ್ಕಂಚ ಈ ಬುಕಾನೆ ಬರ್ನಿ ದೇವರೇ ಅರ್ಕಂಚ ಬರ್ನಿ ಅದು ಕೂಲೆ ಎಂಚಿನ ಸ್ವಾಮಿ ನಿಷ್ಠೆ ಪಾಪ ಅಂದ್ಕೊಂಡು ಓಡಿ ಮುಟ್ಟದ ಹತ್ತು ಪಾಪದ ಅವು ಪರ್ಪೂಜ ಬಂದು ಯಾನ್ ಪರಂದ ಗುಲ್ಲಾರ ಈ ಇಲ್ಲ ಬತ್ತು ಕಂಜಿದ ತೆಲಿ ಬನ್ನಿ ಅತ್ತೆ ಈ ಪರಿಯಂದ ಐಕ್ಲೆ ಬಂದು ಜಿಂಜುಂಡ ಯಾನ್ ಮಾತ್ರ ಪಾರ್ಪುನ ಐಕೆ ಬರ್ಪ ಹೊಡ್ಚ ನಾನಾ ಒಂಜಿ ರಡು ಮುಂಜೆ ಪರ್ಪಾರ ಪರ್ಪೂಜ ಅದು ಅಂತ ಕಡೆಸಿದಂಡಲ್ಲ ಬುಕ್ಕಾಂಡಲ್ಲ ದೀವೋಡವ ಹಾವು ಬುಕ್ಕ ದೀಪ ಇತೆ ಯಾನ್ ಹೇಳಿಕ್ಕೆ ಇತ್ತೇನೆ ಇಪ್ಪು ಆತೆ ಏರ ಆರ್ಲೆತ್ತೀನಿ ನಾನು ಈತ ಬಿದಾಡ್ನೆ ಅಂಚಿಗೆ ಬಿದಾಡಿ ಅಂತ ಅಂದು ಪೂರ ವ್ಯವಸ್ಥೆ ಇನ್ನಿತ ಆರು ಒಂದು ಎರಡು ಬಿದಾಡ್ನೆ ಅಂಜತ ಹಂಚಿಬೋದು ಪೋಯಿಂದು ಓಡೆಂದು ಓ ಪುಣ್ಯಾತ್ಮ ಓಡೆಂದು ಕೇಂದ್ರಡ್ಚಿ ಕೇಂದ್ರದಲ್ಲಿ ಬಂತಾರೆ ರಾಣಿ ಓಡೆಂದು ಕೇಂದ್ರದಲ್ಲಿ ಅಪಸಾಕುಣ ಆಂಡ ಇತ್ತ ಒಂಜಿ ಊರುಗು ಪೋಡುಂದಾಂಡ ಕೇಣಂದ ಇತ್ತಂದಾಂಡ ಅವಳು ಅಪಶಕನ ಹಾಕೊಂಡು ಕೇಣಂದ ಒಪ್ಪಿರವಲ್ಲಿ ಅವ್ರಿಗೆ ಕೇನುಡೆ ಹಾಕು ಅಂದ ಇತ್ತೇನೇ ಬೋಡಿ ಒಡೆಗಿ ಒಡೆಗಿ ಬಳ್ಳೂರುಗು ಹೋದು ಎಂಜಿನ ನಮ್ಮೇರ್ ಮಣ್ಣ ಬರಕ್ಕೆ ಉಂಡವಳು ಬಳ್ಳೂರು ಹೋದವರು ಬಳ್ಳೂರಿಗೆ ದಾಯನಿಗೆ ಅಣ್ಣನೇ ನೀರ ಎದುರು ಬಾತೇವೆ ಅಂತ ಮಗ ಪಿರವಾತಿ ಎದುರತ್ತನ್ನು ಪಿರವಾತಿ ಎದುರುಡೆ ಒಂಜಿ ನರಮಾನಿನ ತೂದು ಬರೀರ ಒಂಜಿ ನರಮಾನಿನ ತೂದು ಬರೋಡು ಇತ್ತ ಈತ ಜನ ಒಳ್ಳೆಯ ಇತ್ತಿನ 10 ಜನ ಬೇರನ್ನ ಹೊರಿಯನ್ನು ತೂದು ಬರ್ಬೆ ಏ ಮುಲ್ಪ ಇತ್ತಿನ ಪ್ರಜೆಕ್ಟ್ ಅಲ್ಪ ಅನ್ನಂದು ಏರೊಂದು ಗೊತ್ತು ನನಗೆ ಗೊತ್ತೇ ಪುಂಜರ್ನ ಗುರ್ತೊಂಡ ನನಗೆ ತೊಂದರೆ ವಾ ಪುಂಜರ ಈ ವಾ ಪುಂಜರ ಹೊರದಾಟ ಬೈಪೆ ಕಟ್ಲೆ ಉರಿಯೆ ಅಂದು ಕೆಮ್ಮೈರೆ ಅಂದು ಈ ಅಡಿಗೆ ಒಬ್ಬನ ಇರ್ತಾರೆ ಮಾತಾ ಪಾಪ ಐಪನ್ಯೂ ಸರ್ ನಿತ್ಯ ನೆನಪ ಅವೇನ ಎಂದ ಪುಸ್ತಕ ನೆಂಡು ಕುಕ್ಕುಟ ಪಂಚಾಂಗ ಅವೇ ಅಂದ ಜಾಪಣೆ ಇನ್ನ ಕೋರ್ದ ಕಟ್ಟಡ ದೂದು ಕಟ್ಟನ ಪುಂಜೇರಿನ ಮಣ್ಣತ್ತಿ ಬುಕ್ಕ ಯಾನ್ ಐಕ ಮಣ್ಣು ಬಳ್ಳೂರು ಓದು ಮುಟ್ಟಬಹುದು ಬರೋಡು ಉಂಟು ಅವಳು ಬಾರಿ ಮಲ್ಲ ಬಿರ್ಸೆ ಬಾರಿ ಮಲ್ಲ ಪೆಟ್ಟುದಾರು ಇಲ್ಲಿ ಅರ ಕುದಾರ ಗೊತ್ತು ನನಗೆ ಕುಚ್ಚು ಖಾಲಿ ಪುಂಜತ್ತು ಬೇವು ಪುಂಜೆ ಪೆಟ್ಟಿನ ಕ್ರಾಯ ಕೊಡ್ತೇನೆ ಆಕದ ನೆನೆ ಎತ್ತಂದ ಅರೆಗೆ ಎಲ್ಲ ಆಕದ ಜೇರಿಗೆ ಆರಿ ಏರಿಗಳ ತಿನ್ಪುನಾರ ತಾತು ಸರ್ ಏನಾಡ್ತ ಆವ ಈ ಇಂಚಿನ ಹೋಗ್ನಿ ಒನ್ನೂರು ಆರ್ಧ ತಾಟ ಏನಾರ ಇದು ನೀ ಯಾರ್ಯಾರು ಕಾಂತ ಈತ ಯಾರು ಪೆಟ್ರೋಲ್ ಬೇರ್ಬಹುದು ಮೊನ್ನೆ 10 ಪುಣ್ಯಾತ್ಮ ಪಂಡ್ರಾಡ ಸುದ್ದಿ ಗೊತ್ತಾಣ ನಾನು ಅಂಚಿ ಹೋಯ್ನ ಇಂಚಿ ಬರಿಯರು ಅಂದಿ ಬರಂದು ಅಂದು ಐಕ್ ಒಂದೇ ಪೆಟ್ಟು ಕಾಡ್ತನ್ನ ಮೂಜಿ ತುಂಡು ಐಕ್ ಕೊಡತ್ತೆ ನಿನ್ನಡ ಒಂದು ಓಲೆ ಕೊಡ್ಪೇನೆ ಪುಂಜೇರಿ ಏರೆ ಪುಂಜೇರಿ ಏರು ಯಾನ್ ದಾಳೆ ಅದು ಬಣ್ಣ ಈ ದಮ್ಮಗಟ್ಟ ನೋಡಿ ಈ ಪ್ರಾಯ ಮನಸ್ಸು ಈ ಪ್ರಾಯ ಉಳ್ಳದ ಆದಂದು ಎಂಚಿನವು ಓಲೆ ಅಂದು ಪ್ರಾಯ ಪೇರ್ನ ಪ್ರಾಯ ಇರ್ನ ಎನ್ನ ಪ್ರಾಯದ ಓಲೆ ಹತ್ತಿದೆ ಎಂಗ್ಲಿಗೆ ಅಪ್ಪೆ ಅಂದು ಇತ್ತು ಹಿಂದೆ ದಾಯ ಬರೋದು ಪುಣ್ಯ ಅವೇ ಓಲೆ ಅನ್ಕೊಂಡ ಎತ್ತತಿ ಈ ಎಡ್ಡೆನ ಅದು ದಾಲ ತೆರಿಯಂದಿನ ಏನ ಅದು ಇಂಚಿನಂದೆ ಅರ್ಥ ಪೂಜಿ ಯಾನು ಓಲೆ ಬರೆದು ಬರೋಡು ಪುಂಜರಿಗೆ ಬಂದಿದ್ದ ಪ್ರಾಯ ಈರ್ನ ಅಪ್ಪೆ ಓ ಪುಣ್ಯಾತ್ಮ ಓ ಎಂಚಿನ ಪ್ರೇಮದ ಓಲೆ ಹತ್ತೀನಿ ಇನ್ನು ಮರ್ಯಾದಿದ ಓಲೆ ಎನ್ನ ಮಾನ ಮರ್ಯಾದೆ ಪ್ರಶ್ನೆ ನೆಟ್ಟುಂಡು ಅನ್ನಂದು ನೆಟ್ಟು ಪೂರ ವಿವರವಾದ ಬರೆಯುತ್ತೇನೆ ಅನ್ನಂದು ಅರೆಗಂದ ಜಾವ ಯಾನೇ ಬರೀತೇನೆ ಅಂತ ಗೊತ್ತಾವಡ ಆಕೆಗೆ ಒಂದು ಶಬ್ದ ಬರುತ್ತೆ ಒಂದು ವಾಕ್ಯ ಸೋಂಪನ ಕೈಯಲ್ಲಿ ಕೊಟ್ಟಿರುವೆ ನಿನ್ನ ವಿಷಯ ತಿರ್ತಡು ಕೊಟ್ಟು ಮಿತ್ತುಡು ವಿಷಯ ತಿರ್ತು
ನಿನ್ನ ವಿಷಯ ಕೊಟ್ಟೊಂದು ಬರೀತಾರೆ ಅಂದು ಸೋಂಪನ ಕೈಯಲ್ಲಿ ಕೊಟ್ಟು ಕೊಟ್ಟು ಖಾಲಿ ಕೊಟ್ಟ ಅತ್ತೆ ಕೊಟ್ಟು ಕಳುಹಿಸಿದ್ದೇನೆ ಅಂದೆ ಇಂದ ಬರ್ತದೆ ಕತ್ತಿ ಮಾತಾಡ್ಕೊಂಡು ಹೋಗ್ಬೋದ ಕೊಟ್ಟು ಓ ಪುಣ್ಯಾತ್ಮ ಇಂದು ಕಡ್ಪೇರೆಲ್ಲ ಗುಂಡಿಗೆ ಪೇರ್ಲತ್ತಿ ಇಂದು ವಿಷಯನೆಟ್ಟು ಕೊಟ್ಟು ಮಂಡ ಕೊಡ್ದು ಕೈಯಲ್ಲಿ ನಿನ್ನ ಕೈಟು ಕೊಡ್ದು ಒಂದು ಬಕ್ಕ ಕೈಯಲ್ಲಿ ಕೊಟ್ಟು ಹತ್ತಿ ಅಂದ್ರೆ ಬರ್ತದೆ ನಾನು ಓಲಾಂಡ್ಲ ಗುಡ್ಪಾಂದು ಓಡಿಸಿ ಪೂರ್ತಿ ಬರೀತಾರತ್ತೆ ಪೂರ್ಣಲ್ಲದಲ್ಲ ಅಕ್ಷರ ಮಾಜ ಹೌದಲ್ಲ ಇದು ದಾದಾವಡ್ ನಾನು ನಿಕ್ಕೆ ಅಲ್ಲೈತಿ ಬಾರೆ ಸುಮಾರು ದೂರ ಉಂಡೆ ಅಲ್ಪ ಅಲ್ಪ ಮಾತ ತಟ್ಟಿದ ಅಂಗಡಿ ಕಟ್ಟಿದ ಅಂಗಡಿಗೆ ಅದೇ ಕೊಂಡ ಒಂಚೂರು ಉಲ್ಲಾಸ ಆರ್ಪುಂಡು ಒಂಜಿ ರಡು ಮೂಜಿ ತರ್ಪಿದ ಅಂಗಡಿ ಅಂಡಲ್ಲ ಉಂಡು ಓ ಒಂದು ಈ ಇಂಚಿನ ಒಂದಿನೇ ತರ್ಪಿದ ಅಂಗಡಿ ಅವತ್ತು ತಟ್ಟಿದ ಅಂಗಡಿ ಹಿಂದೆ ಇತ್ತೆ ಪೂರ ಅಂಚಿನೇನೆ ಬರ್ತಿದ್ರೆ ಒಂದೇ ಅಂಗತಿ ತಟ್ಟಿ ಸುಮಾರು ಬಾರ್ದು ಬಾಕಿ ತಗ್ಲಿಗೆ ಅರ್ಥ ಇಲ್ಲ ಹಿಂಗೆ ಅರ್ಥ ಅವು ಯಾನ್ ಮೂಲೆ ಇರ್ನಾಲ್ ಕೂಡ ದೀನಿ ಕೂಡ ಈ ಸುಯಿಲಿ ದತ್ತಣ್ಣ ಹೆಂಗೆ ಗೊತ್ತಾಗ ಇಂಚಿನ ಎನ್ನ ಹಣೆ ಬರ ಪೂರ ಇರ್ನಾಗ ಈ ಉಪ್ಪುನವೇ ಎಂಕಲ ಪುಣ್ಯ ಈ ಒಂದು ಸಂಗತಿ ಹೇಳ್ಕೊಡು ಬಂಡಾರು ಉಳ್ಳಿ ಖರ್ಚಿಗೆ 6 ಕೊರ್ಪೇರಿ ಏತು ಓಡುದು ఒక 6 ಕನ್ನಡ ಕಟ್ಟದಾರು ಪುಣೆ 6 ಲೆಕ್ಕದ ಹೆಚ್ಚಿಗೆ ಕೊರೆ 6 ನಿಘಂಟು ಉಳ್ಳಿರ್ದೆ ಬಂದ್ರೆ ಅದು ಅತ್ತ ಇತ್ತು ಉಳ್ಳಿರ ಇತ್ತಿನ ಹಿಡ್ದವರ ಅಡೆಗೆ ಹೋಗುದು ವಿಷಯ ಮಾಡೋಡು ಅಪ್ಪೆಗಡ ಪುರ್ನೆ ಸಾದಿ ಖರ್ಚು ಕೊರೋಡಿಗೆ 6 ಕೊರ್ಪೇರಿ ಹೋದ್ ಬರ್ ಬರೆದು ಕಡಪುಡುವರಿಗೆ ಅಂಡ ನಮ್ಮ ಕನ್ನಡದ ಏನು ತೂಯರೆ ಸಾಧ್ಯ ಚಂದ್ರ ಹಿಡಿದ ಅವರ ಎಲ್ಲದಾನೇ ಪನ್ಪುರಂಚಿನ ಬಗೆ ನಮಕ್ ಗೊತ್ತು ಪೂಜಿ ಲಡೆಯಿದ ಕಲೆಕ್ಟ್ ನೆತ್ತೆರು ಜಪಡಾದ ಏತು ಪೊರ್ಮುಂಡಲ ಮಲ್ಲಕಲ್ಲ ಕೈತಿರ್ತ ಬೆನ್ಪುನಾಕಲಾದೇ ಒರಿಪೇರು ಪನ್ಪುರಕ್ಕೆ ಯಾನೇ ಸಾಕ್ಷಿ ಆನಿ ದಂಡ ಜೈತದೆ 18 ಜನತ್ತ ತರನೆ ಕಡ್ತದೆ ಶಿಬಿಕಡಿದಿಂದ ಒಂದು ಅಜಿಲೇರ್ನ ಚಾವಡಿಗೆ ಪೋಣಂದ ಅಂಡ 7 ಮುಟ್ಟುಡು ಒಂಜಿ ಮುಟ್ಟು ಕೊರ್ಪೆ ಎಂದು ಪನ್ನಚ್ಚಿನ ಅಜಿಲೇರೆ ಮರ್ಮಲಲ್ಲೆಡ ಕೇಂಡ ಮಾತ್ರ ಕೊರಿಯರ ಸಾಧ್ಯ ಉಂಡು ಒಂದು ಪಂಡಿರು ಆನಿ ಭಾಷೆ ಪಾಡ್ಡ ಯಾನೆ ಅಲ್ತಿಡ್ದೆ ಭತ್ತದ ಸೇರ್ನೆ ಯಾನು ಈಡಿಗೆ ಅಕ್ಕನ ಇಲ್ಲಡಿಗೆ ಅವೇ ನರಮಾನಿ ಪೋಯಿನಲ್ಪ ಮರ ಪುಟ್ಟಿನಲ್ಪ ಅಂತ ಪಂಪಿರತ್ತೆ ಬಹುಶಃ ನಮಕ್ ಮುಲ್ಪದನೆ ನೀರು ಬರಿತನ ದಾಣ ಪುಟ್ಟನ ಇಲ್ಲನು ಮಾಮನ್ನನ ಇಲ್ಲಡೆ ಬರೀರ ಬೋಡಾದ ಬುಡಿಯೇ ಮಾಮನ್ನನ ಇಲ್ಲಡೆ ಈಡೆಗೆ ಬತ್ತೆ ಅಮ್ಮಲ ಎನ್ನೊಟ್ಟಿಗೆ ಉಳ್ಳಿರು ಬಾವಿ ಎಡ್ಡೆಂದನಾರು ಅಕ್ಕ ಸರಿಯಾದ ತೂವಂದುಲಾಲು ಏರಿಗೆ ತಾನೇ ಒಂಜಿ ಸೆಡಿಪ್ಪತ್ತದ ಕಲ್ಲ ಲೆಕ್ಕ ತೂಪ ಓ ನಿಕ್ಕ ಅಂಗಡಿ ದೂರನ ಇದ್ದಿ ಕಾಯ್ತಲ್ಲ ಎಂಚಿನ ಗೂಡ ಅಂಗಡಿ ನಿನ್ನ ಕೆಬಿ ದೂರ ನಾಕಂಡೆ ಏನು ಇದ್ದಿ ಮುಳ್ಳೇನು ಕೇನುನೆ ಕಮ್ಮಿ ಅಂದ್ ಓ ಇರೇಗ ನಿಕ್ಕೊಂಚೂರು ಕೇನುನೆ ಕಮ್ಮಿ ಒಂತೆ ಈ ಕೆಬಿ ಕೇನಂದ್ರೆ ನಕಲ್ಲ ಗಟ್ಟಿ ಪಾತ್ರೆ ನಕಲ ದಾಲಕೇನು ಓ ದಾಲಜಿ ಯಾನ್ ಎನ್ನಾತಿಗೆ ಪಾತ್ರೆ ಒಂದು ಒಲ್ತು ಬತ್ತ ಏನ್ ಈ ಯಾನ್ ಬೈಲಿಡು ಬೈಲಿಡ್ದು ಹನ್ನೊಂದು ದುಂಬು ಗುಟ್ಟಾಡಿತ್ತಾನ ಅಂಗಡಿ ಹೊರ ಬಲ್ಪ ಬೈಲ್ ಹಿಡಿದು ಬತ್ತೆ ಎಂದು ಹೊರ ಬಲ್ಪ ಅಂಗಡಿ ಹಿಡಿದು ಬತ್ತೆ ಎಂದು ಒಲ್ಪಡ್ದು ಬತ್ತ ಸಾಲಿ ಬಣ್ಣ ಬೈಲ್ಡೆ ಅಂಗಡಿ
ಇತ್ತ ಬೈಲ್ಡಿಪುರ ನೇಜಿ ನಟ್ಟಿಪುರ ಉಂಟುದುಂಡ ಅಂಗಡಿ ಆತನೈತೆ ಓ ಅಂಗಡಿ ಮಾಡ್ತೀರಾ ಬೈಲ್ಡಿಪುರ ಇರೇಗ ಚೂರು ಕೇನು ಜಾಮ್ದಾರ ಮಲ್ಲ ತಾಪತ್ರೆ ಈ ಕೇನಂದು ನಕಲ್ದ ಕೇನು ನಕಲು ಪಾತ್ರೆಲ್ಲ ಅಕ್ಕಲೆ ಎಣ್ಣು ನಿಂಬ್ಯಾಗ್ಲ ಕೇನು ಜೀ ಅಂದ ಏ ಕೊಡ್ತು ಓ ಇರೇಗ್ಲ ಕೇನಂದ ನಿಕ್ಕಿ ಕೇನು ಜೀಂದ್ ನಿಕ್ಕಿ ಕೇನು ಜೀಂದ್ ನಾನು ಈರೇಗ್ಲ ಏನ ಲೆಕ್ಕನೆ ಆತನ ಈತನಾಟ ಆತಗಿ ನನಗೆ ಗೊತ್ತಿಲ್ಲ ಒಂದು ಬೈಲ್ದ ಅಂಗಡಿ ಹತ್ತು ಊರ್ದ ಪುದಾರ ಓಹೋ ಬೈಲಂಗಡಿ ಅಂದ ಬೈಲಂಗಡಿ ಬೈಲಂಗಡಿ ಸ್ವಲ್ಪ ಬತ್ತಿನ ದಾನೆ ಬತ್ತಾ ಉದಾರಿಯನ್ನ ಸೋಂಪೇನ್ ಏನಂದೇನೆ ಕೆಲವು ಬಂಟೆ ಅಂದ ಸೋಂಪೆ ಒಂದು ಬುಕ್ಕ ಈರೆಂಡ ಪುದಾರ್ಕೆ ನಗೋಲ್ಲ ಎಂಕ್ ಕೇಳಿದ್ದೀನಿ ನಾನು ತುಂಬೆ ಬಂಡು ಸೋಂಪೆ ಸೋಂಪೆ ಅಂದ ಬುಕ್ಕ ಯಾನ್ ಸೋಂಪೆ ಅತಿ ಒಂದು ದಾನೆ ಬತ್ತಾ ಒಂದು ಯಾನು ಭಾರಿ ಅಗತ್ಯದ ಜನನು ನಾಡೊಂದು ಬತ್ತು ಅಗತ್ಯದ ಜನ ಅಂದ ಅತ್ತ ಅಗತ್ಯದ ಜನನು ನಾಡೊಂದು ಬತ್ತು ಏರೇನು ಇತ್ತ ದಾಲಕೇನು ಜೈ ಏರೇನು ಪೂಂಜೇರಿನವರಿಗೆ ಗೊತ್ತುಂಡಾ ಪೂಂಜೇರಡೆ ಕೆಲವು ಪೂಂಜೇರು ಉಳ್ಳೇರು ಐಟು ನಿಕ್ಕು ಬಡ್ತನ ಪೂಂಜೇರಿ ಏರಿಂದ ಬೋಡತ್ತಾ ಅತ್ತ ಪೂಂಜೇರಕ್ಕೆ ಆರೊಂಜಿ ಬಾರಿ ಪೆಟ್ಟದಾರು ಉಳ್ಳೇರು ಆ ಪೆಟ್ಟದ ಪೂಂಜೇರು ಪೆಟ್ಟದ ಪೂಂಜೇರಿ ನಿಕ್ಕ ಅರೆನಂಚೂರು ತೂಡನ್ ಬತ್ತಿನ ಅರೆ ತೆರಿವ ನಿಕ್ಕೆ ಅರೆ ಗುರ್ತಂಡ ತಾನೆ ತಾನೆ ಗುರ್ತನೈ ಗುರ್ತಜ್ಜಿ ಓಳು ಗುರ್ತ ಓಲು ಗುರ್ತ ಇಂತ ಗುರ್ತ ಆ ಜನತ ಕತೆ ಎಂಕ್ ಗೊತ್ತಿತ್ತು ಏರೆಗಳು ಗೊತ್ತಾಗ ಅಂದ ದೇವ್ ಪುಂಜೇರಿ ಎಂಚಿನ ಗೊತ್ತ ನಿಕ್ಕೆ ಹೊರದಾಟ ಒಟ್ಟಿಗೆ ಎಂಕ್ಲು ಮುಖ ಆರು ಮೈಪಡ ಯಾನ್ ಗಿಡಿಯಾಡ ಕೊಡ್ತಟ್ಟೆ ಹೋಗ್ಬೇರ ಆಟ ಕೋರ್ದಾಟ ದುಂಬುವಾಡ ಅಂಚ ಒಂಜಿ ದಿನ ಕಟ್ಲೆ ಎಂಡನ್ ಮೇರ್ ನಾವು ಪೋತು ನಾವು ನೆಲಗಡ್ಲೆನ ಆತ ಬಟಾಣಿ ಎಂಚಿನ ಅವತ್ತು ಕಡ್ಲೆ ಬಂಡ ಅವತ್ತು ಕೋರಿದ ಒಂಜಿ ಬಣ್ಣ ಅಂದು ಎಂಡ ಉಂಡು ಕುಕ್ಕುಟ ಪಂಚಾಂಗ ಉಂಡೆ ಈ ಕಡ್ಲೆ ಬಂಡ ಹೂವು ಜಾತಿದ ಕೊರಿಯ ಕೋರಿದನೆ ಜಾತಿ ಅವು ಎಂಜಿನ ಒಂಜಿ ದಿನ ಆರ್ನ ಪೋಂಡ ಕೋರಿ ಎನ್ನ ಕೋರಿ ಇತ್ತು ಎನ್ನ ಇಟ್ಟು ದುಡ್ಡು ಕಟ್ಟಿ ನಿನ್ನ ಹೂವು ಜಾತಿದ ಕೋರಿ ಅವೇ ಕಟ್ಲೆ ಕಟ್ಲೆ ಈರೀಗ ಅಪಾಪಗ ಬಣ್ಣಗ ಬಡ ಆಪುಣ ಅಂದಾಜು ಕಟ್ಲೆ ಕಟ್ಟದು ಎನ್ನ ಕೋರಿ ಕಾದು ನಿನ್ನ ಕಾದು ಎನ್ನ ಕೋರಿಂಡತಿ ಕಾದು ನಿಂದು ನಿನ್ನ ಕೋರಿ ಕಾದನ್ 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 ಎನ್ನ ಕೋರಿ ಕಾದು ಎದುರ್ದ ಹೂವು ಬಂಡೈ ಅತ್ತ ಎನ್ನ ಕೋರಿ ಕಟ್ಲೆ ಎದುರ್ದ ಮೈಫಿ ಎಂಜಿನೋ ಮೈಫಿ ಗೊತ್ತಾಡು ಈತ ಗೊತ್ತಾಡು ಮಲ್ಲಿಗೆ ಕೇಂದ್ರಿಂದ ಸುಧಾರಿತೋನಿ ಎಂಕ್ಲ ಅಂಚೆನೆ ಆತನ ಇರ್ಲೇಕ ಅಂಚ ತಾನೇ ಎನ್ನ ಕೋರಿ ಕಾದಂಡ ಕಾದನ್ ಪಂಡ ಗೆಂದು ನೊಂದು ಅದು ಅಕಲ ಕೋರಿ ಪೋಂಡು ಅಕಲ ಕೋರಿ ಪೋಂಡು ದುಡ್ಡು ಏರೇಗೆ ತಿಕ್ಕಂಡು ಅಕಲ್ ಅಕಲ್ ಕಟ್ಟದಿದ್ದೀರಾ ಪೂರ ಕೋರಿ ಈ ಜನ ಬತ್ತಾಯಿನ ಏರು ಪೂಂಜೇರು ಅಂದ ಪೂಂಜೇರು ಬತ್ತಾಯಿನ ಎಂಕ್ಲ ವಾ ಪೂಂಜೇರು ಅರೆ ದೇವ್ ಪೂಂಜೇರು ಅಂದ ಪೆಟ್ಟದಾರಿಗೆ ಯಾರು ನಾಲ್ಕು ಜನ ಕೊರೊನೆ ಹಾಕಬೇಕು ಎನ್ನೊಂದು ಕೋರಿದ ದುಡ್ಡು ಕೊರದಿರ್ರಿ ಹೋಯ್ನೇನೆ ಮಣ್ಣು ಅವು ಬಿಡಿ ಐದಕ್ಕ ಕಂಬಳ ಕಂಬಳ ನಾಟಕ ಕಂಬಳ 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 ಆಗಿದೆ ಹೋಯ್ ಅವಳ ಬಂಡ ಕಂಬಳ ಬಣ್ಣ ಕಂಡೋಡು ಮಂತ ಹಾಪಣ ಹೆಚ್ಚಾಗ ಅಂತ ಅವಳು ಒಟ್ಟಿಗೆ ಕೋರ್ದಟ್ಟ ಹಾಪಜ್ಜಿ ಅಡೆ ಪೊಣ್ಣ ಕೋರಿ ಮುಗಿದು ಅಲ್ಪದಲ್ಲ ಜಂಗಳು ಒಟ್ಟಿಗೆ ಹೋಯ್ನಿ ಒಂಜಿ ಅಲ್ಪ ನಂಜಿ ತಟ್ಟಿದ ಅಂಗಡಿ ಇತ್ತು ಅಲ್ಪ ರಡ್ಡು ಜನ ಒಟ್ಟಿಗೆ ಒಂದಂತೆ ಬೋಲ್ದು ದೆನ್ನಿಂಗಿ ಕಟ್ಟಿ ಜನ ಬೇರೆ ಮೇರ್ ಬೇರೆ ನಾನು ಒಟ್ಟಿಗೆ ಒಟ್ಟಿಗೆ ಬರ್ನಿ ದುಡ್ಡು ಉಂಟು ಯಾನ್ ಕೊರ್ನಿ ಬರ್ತೀನಿ ಅಂದ ಹುಗಂಜ ಒಂಜಿ ಗಡೇಟ ರಡ್ಡು ಗಡೇಟ ಏತ್ ಗಡೇಟ್ ಗೊತ್ತುಂಡ ಕಿಯಮ್ಮ ಪೂಂಜೇರನ್ನು ತೂತ ತಾನೇ ತೂ ಸರಿ ಗುರ್ತೊಂಡು ಏತ್ ಜುಗಾರಿದಲ್ಪ ಜುಗಾರಿದಲ್ಪ ದುಡ್ಡು ಕೊರ್ದಿತ್ತು ಎಂಡದಲ್ಲ ಯಾರಲ್ಲ ಜನ ಅಂದ ಪೆಟ್ರೋಲ್ ಅಂತೇಳಿ ಅಂತೂ ಕೋರ್ದಟ್ಟದಲ್ಪ ಜುಗಾರದಲ್ಪ ಕಂಬಳದಲ್ಪ ಪೂರ ಈ ಬುಕ್ಕ ವ್ಯವಸ್ಥೆ ಒಟ್ಟಿಗೆ ಇತ್ತಿನ ಬಂದಿಗೆ ಮುಗಿಂಡು ಅಂತ ಆ ಪೂಂಜೇರನ್ನು ತೂಯರ ಬರ್ತಾರೆ ಓಡೆ ಪೋಯ 700 ರೂಪಾಯಿ ಪೆರಿಂಜಾಯ ಪೋಯ 100 ರೂಪಾಯಿ ಓಲ್ ಪೋಂಡಲ್ಲ ನರಮಣಿಜ್ಜಿ ಇಂದು ಬೊಳ್ಳೂರು ಅತ್ತಯ್ಯ ಅಪ್ಪಗ ನಾವು ಪಿದ ಹಿಡಿಕೆ ಇಂದು ಬೊಳ್ಳೂರಿ ಅಂತ ಹಾ ಹಾ ಎಂಕೆ ಇಟೇಗೆ ಬರೋಡಿತ್ತು ಇದು ಬೊಳ್ಳೂರ ಗೊತ್ತು ಎಂಕೆ ಇಟೇಗೆ ಬರೋಡಿತ್ತು ಒಂದು ಆರು ಒಳ್ಳೆ ಅರುಳ್ಳೆ ಎಂಚಿನ ಬೇಲೆ ಆರು ಇಂಚನೆ ಅಂದ ಒಂದೊಂದು ಕೇಂಡ ಅರಿಗಿತ್ತ ಕೇಂಡ ಕೇಂಡು ಕೇಂಡು ಯಾವೇ ಅವು
ಅಂಬಲ ಹಾಕೊಡ್ತೇನೆ ನನ್ನ ಬುಡೇಜಿ ಸುಮಾರು ಸಾಕು ಈ ಇಂಚೆನ ಏತು ದಿಕ್ಕಡು ಬಂತಯ ಆರು ಕೋರ್ದಟ್ಟದಲ್ಪ ಪತ್ತಾಯ ಆರು ಕಂಬಳದಲ್ಪ ನಿಂಗೇರು ಉಪ್ಪು ತಿಂದಿನ ಬಾಯಿ ಒಂಜಿ ತಪ್ಪು ಒಂಜಿ ತಪ್ಪು ನಿನ್ನ ಪದೆಪ್ಪುಗು ದೀಪ ತುಲ ಒಟ್ಟಿ ಎಂಕ್ ಕೊಜಪ್ಪುಲ పొడుచు ಒವುಲ పొడుచు ಎಕಡ್ತಾನೆ ಬಂಜಾರ ಆನೆ ಬರ ಕೆಟ್ಟಯ ಕತ್ತದು ಮಾನ ಮರ್ಯಾದಿ ಚಂದನಯ ಒಕ್ಕಡೆ ಒರ್ಲಬಾರ್ದಯ ಒಕ್ಕಡೆ ಬೈರಂಗಡಿ ಹಿಡಿದು ಏರು ಕಡಪುಟ್ಟಿಯ ನೀನು ಅಪ್ಪೆ ನಿನ್ನ ಹಿರೇನು ತೂಡಿಗೆ ಅಲಗಂಚಿನ ಕೇಕಲೆ ಸಣ್ಣ ಅಪ್ಪೆಗೆ ನಡ ಕೊರ್ದು ಬರ ಅಂತೆ ನೀರೇ ಏರಿಯ ನಿನ್ನ ಅಪ್ಪೆ ಬೈಲಂಗಡಿದೆ ಬೈಲಂಗಡದ ಮಹಾರಾಣಿ ಸೋಮಲಾದೇವಿ ಸೋಮಲಕ್ಕೆ ಎಂಕುಲಾರಿನ ಅಪ್ಪೆ ಅವನು ಸೋಮಲಾದೇವಿ ಅಕ್ಕೆ ಬಂದು ಸೋಮಲಾದೇವಿ ಅನ್ನ ಆರು ಗಡಪ ಹಿರೇಗು ಎಂಚಿನ ಓಲೋಳೆ ಎಂಚಿನ ಓಲೋಳೆ ಓಲೋಲೆ ಓಲೆ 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 ಚಿಕ್ಕರು ಈ ದಾಯ್ತಯ ನಕ್ಷತ್ರ ಗಡ್ಡಿಗೆ ಸುವರ್ ಕೂಡ ನಮ್ಮ ಮಲ್ಲಾಕಲ್ ನೇತರು ದೂರೋಡು ಉಂಟು ದುಪೋರೋಡು ಸು ಕೈತಾಲ್ ಬತ್ತಿರ ನಿಕ್ಕಳ ಬತ್ತು ಹೊರಡು ಆಮೇಲೆ ಓದರ ಐಟೆ ಉಂಟು ಓದಿಯರ ಬರ್ಪುಣ ಎಂಕ್ ಓದಿಯರ ಬರ್ಪುಣಂದೇ ಭವಿಷ್ಯ ಹಾಕಲೆಗೆಲ್ಲ ಗೊತ್ತುಂಡು ಎನ್ನ ವಿಷಯ ಬರೀತೀರ ತೂಕ ನೀನ ಬುದರಂತೆ ಸೋಂಪಿ ಸೋಂಪಿ ಎನ್ನ ವಿಷಯ ಬರೀತೀರಿ ಈ ಇಂಚಿನ ಬೆಲೆ ನಿನ್ನ ಅಲ್ಪ ಅಲ್ಪ ಕೈ ಕಂಡಿರು ಬೊಕ್ಕ ಬೈಪನೆ ಪೂರ ಅಲ್ಪನೆ ಮಾಂತಲ್ಲ ಏನನೆ ಮಾತ ಬೇಲೆಗಳ ಏನನೆ ಈ ಕೈಕಂಜಿ ಮೇಪುನ ಎಂದು ನಿನ್ನ ಪಾತೆರ ನನಗೆ ಗೊತ್ತಾಪು ಅವಂತ ಬತ್ತನಕ್ಕೆ ಸಾದಿ ಖರ್ಚಿದಲ್ಲ ಅತ್ತಿ ಒಂತ ಕೊಡ್ತೇರಾರು ಅವು ಬಣ್ಣಗನೆ ಮುಗಿನ ಅಂಗಡಿ ಅಂಗಡಿ ಮೂಜಿತ್ತು ಹೋಯ್ತಾವು ಅವೇ ಬೋಲ್ದು ದೆತ್ತ ಅಂತ ಅವು ಮುಗಿಂಡಿ ಅವಡು ಫೋಣಗತ್ತ ಕೋಣಗ ಅವ್ರು ಕೊಡ್ತೇವೆ ಬಂಡಾರ ಕೊಡ್ತೇವೆ ಬೊಡ್ಚಿ ದಾನೆ ಬೊಡ್ಚಿ ಅಂಚಪುರ ಬೊಡ್ಚಿ ದಾಲ ಬೊಡ್ಚಿ ಎಂಕ ಒಂತ ಓರಿದು ನೋಡು ಒಂತ ಕೊರಿಯಾರ ಕ್ವಾರದ ಬಂಡಾರ ಕೊಡ್ತೇರಿ ಅಣ್ಣ ದೇತುನಾರ ಆತೆ ಗೊತ್ತೋಣ ನಿಕ್ಕೆ ಆತೇನಾ ಬೇತಂಗಿನ ಕೊಡು ನಿಕ್ಕೆ ಬಾಟ ಹಾಕೊಂಡು ಆತ ದೂರ ಒಣಸ ಒಣಸ ಪುರ ಕಡಿಮೆ ಅವಯ್ಯ ಅವೇ ಅಲ್ಲ ಕುರುವಕ್ಕಲ್ದ ಅವಳೆ ದುರ್ಬಲ ಅಲ್ಪ ಅಕ್ಕ ಬಲಸುವಿರ ತಾನೆ ಆವು ಅಡಿಗೆ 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 ನಿಕ್ ಏರ್ನ ಅಡಿಗೆ ಅವಡು ಅತ್ತು ಬಂಟ್ರ ನಕಲ ಅಡಿಗೆ ಆಪುಜೆ ಏರ್ನ ಅಡಿಗೆಲ್ಲ ಆಪುನೆ ಎಂಕ ಬಂಟ್ರ ನಕಲ ಅಡಿಗೆ ಬಂಟ್ರ ನಕಲ ಅಡಿಗೆ ಅಣ್ಣ ಅಟ್ರನಾಟನ ಅತ್ತು ಬಂಟ್ರ ನಕಲ ಬಂಟ್ರ ನಕಲ ಓ ಕಟ್ಟಬನಿಟ್ಟು ಕಟ್ಟಬುಣ್ಣಿಟ್ಟು ಇಂಜಿನ ತಾರೆ ಅವು ತಾರೇನೇ ಕಟ್ಟಬುಣ್ಣಿ ತಾರದ ಕಟ್ಟಬುಣ್ಣಿ ಅವು ಈ ಸರಿ ದೆತ್ತರ ತಾರಾಯಿ ದೆಪ್ಪೋಡತ್ತೆ ದಾನೆ ದೆಪ್ಪೋನ ಅತ್ತತ್ತು ದೆತ್ತರ ಅದಕ್ಕೆ ನಾಟು ಕದಲ್ಲಿ ದೆತ್ತನದಾದ ಅವಡದಿಕ್ಕೆ ನಾಲ್ ತಾರಾಯಿ ಹೊಡಿತೀನಿ ಐಕೆ ತಾರೈ ದೆಪ್ಪುರದ ಐಗಿಯ ಕರಿ ಕೊಯ್ಲಿ ದೆತ್ತನ ಉಂಡಲ್ಪ ಉಂಡ ಅಕ್ಕಡ ಒಣಸು ಮಲ್ತದ ಪೋನಾಗ ಕೇನು ದಾನೆ ಏತು ಏತುಕೊಣಪ್ಪ చెప్పు తెత్తనండి 50 చెప్పు దెప్పందే అండ ತೊಂದರೆ ಇದೆ 2 ಸರ್ತಿ ಬರ್ಪೆ ಅಂಚಾಣ ಈ చెప్పు ದೆತ್ತದ ಒರೋನೇ ಕೊಡಲ್ಲ ಅವ ನನ್ನ ಕೊಡೋರ ಐಕಿಂದ ಬರ ಗೇನಿ ರೀದ್ರ ಸುರುಕೆ ಗೇನಿ ತೆಪ್ಪು ದೆತ್ತನಂಡ ಹೊರಟೆ ಮುಗಿದು చెప్పు ಇತ್ತು ನಾವು 3 ಸರ್ತಿ ಅಂಡ ಬಿಡ್ಬೇನಾ ಆಪೋ ಈ ಸರ್ತಿ ತೇಗೊಯ್ಯರ ಕೊಯ್ಯೋಡತ್ತೆ ಪಾಯಡುಂಡು ಅಂದ ಇನ್ನು ಕೊಯ್ಪುನ ಸಮಯನಾ ಕೊಯ್ತನ ಉಂಡ ಕಾರಿ ವರ್ಷದ ಮುಡಿಗಾಟದ ನಮೀನು ಉಂಡ నీకు తోజే జాల్ద తుప్పే ಅಂದ నిక్కదాద అవడు బని ಎಂಕು ಒಂತೆ ಹರಿ ಬಾರಾವಾರಿಯಾವ ಹರಿಯಾವ ಕುಡೋರಾಲು ಏರ್ಕೊಣಪ್ಪು ನನಗೆ ಹರಿಯಂಡ ಏತುಕೊಣವಾ ಹರಿಯಂಡ ಒಂಜಿ ಮೂಡಿ 2 ಜನ 10 ರುಂಡ ಕೊಣಪ್ಪು ಒಂಜಿ ಮೂಡಿ ಅರಿಲ 56 ಇಲ್ಲ ಒಟ್ಟಿಗೆಂಚ ಕೊಣಪುನಿ ಹತ್ತು ಮಲ್ಲೆಜ್ಜಿ ಎಂಕಂದು ಕೊರ್ನೆಡ್ ದುಃಖ ಅನ್ಬೇಕು ಎಲ್ಲೆಲ್ಲ ಬತ್ತ ಪಡ್ಕೊಣಪ್ಪ ನಿಕ್ಕಿಂದು ಬೇತದೆ ತಿನ್ನಾಡತ ಅವ ಮಲ್ಲೆ